ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆಲ್ಲ ಮತ್ತೆಲ್ಲ ಸೌಖ್ಯ ಅಂತಿದೆ ಯಾನ ಸೌಖ್ಯಲ್ಲೇ ಒಂಜಿ ವಾರ ಅವನು ಬತ್ತುಂಡು ಯಾನ್ ಲಾಗ್ ಮನ್ಪಂದೆ ಇನಿ ಸಂಡೇ ಇಲ್ಲಡುಲ್ಲಾಯ್ತಾ ಒಂಜಿ ಲಾಗ್ ಮನ್ಪಕ್ಕೆ ಬಂದಾಂಡು. ಸೊ ಡೈಲಿ ರೊಟೀನ್ ಟೈಪ್ದ ಒಂಜಿ ಲಾಗ್ ಮನ್ಪೆ ಒಂಜಿ ಟೇಬಲ್ ಪೂಲಕ್ದು ಏನದಾಲ ಬೇಲೆ ಆತುಜಿ ಅಮ್ಮನ ಒಂದು ಉದದ ಚಿತ್ರಾನ್ನ ರೆಡಿ ಆತುಂಡು. ಇದಕ್ಕ ಒಂದು ಏನ ABC ಜ್ಯೂಸ್ ರೆಡಿ ಆತುಂಡು. ಅದೇ ಪಂಡ ಇಂಕ ಅಲರ್ಜಿ ಇದಕ್ಕ ದದನ ಮತ್ತು ಹಾಪುಂಡು ಸ್ಕಿನ್ ಮತ್ತು ಅಂಚ ಬುಕ್ ಇನ್ಸ್ಟಾಡ್ ಇಂಕ ಎದುರು ಬರೋಂದಿತ್ತನ್ನೇ ABC ಜ್ಯೂಸ್ ಒಂಜಿ ಅಂಚ ನಮ್ಮಲ್ಲಿ ಒಂಜಿ ಟ್ರೈ ಮನ್ಪಗ ಬಂದು ನೀವು ಮೂಜಿನಿದೇನ ಬರೋಂದಿಲ್ಲ ನಾನು ದುಡ್ಡು ಖಾಲಿ ಅನ್ನಾಗ ಆಟ ಅಂತುಂಡು ಅಂದು ಗೊತ್ತುಜಿ ತೋಟದ ಅದು ಹಾಪುಂಡು ಅಂಚೈತೆ ಮಲ್ತದೀತೇನೆ. ಅಮ್ಮಗ್ಲ ಇಂಕ್ಲ ಶೇರ್ ಒಂಜಿ ಕ್ಯಾರೆಟ್ ಒಂಜಿ ಬೀಟ್ರೂಟು ಅಡ್ ಬೊಕ್ಕ ಒಂದು ಒಂಜಿ ಆ್ಯಪಲ್ ಪಡೆದು ಒಂಜಿ ಜ್ಯೂಸ್ ಮನ್ಪುನ ಹೇಳ್ದಕ್ಕಂದಿಟ್ಟು ಅಂದೇನು ಪರದು ಸಪುರ ಹಾಪುಂಡದು ಅದು ಗೊತ್ತುಜಿ ಮಾರ್ರೆ. ಮರ ನೀನು ಕ್ಯಾರೆಟ್ ಟಿಫಿನ್ಗೆ ಒಂಥರ ಟೈಮಿಟ್ಟು ಒಂಜೊಂಜಿ ಕೆಜಿ ಕ್ಯಾರೆಟನ್ನು ಕುಲು ಅಂತ ತಿಂತನ ಟಿಫಿನ್ ಪತವತ್ತಿ ಜನರಡ್ಡಿನ ತಿಂತನವ ಸಪುರಾಯ ಅಂತ ಮಸ್ತ್ ಜನ ಬಂದಿರು. ಕ್ಯಾರೆಟ್ ತಿಂದ ಸಪುರ ಬಣ ಅಂತ ಒಂದು ಕ್ಯಾರೆಟ್ ದೆಲಕನೆ ಇಂಚ ಅಂಚೈತೆ ಜ್ಯೂಸ್ ಮಂತದೆ ಅಮ್ಮ ಪರಿಯರು ಇದಕ್ಕೆ ನಾವು ಅಲ್ಲಿ ಇದು ಬರ್ತದೆ ಗೈಸ್ ಮುನ್ಪತ್ತುಲೆಗೆ ABC ಜ್ಯೂಸ್ ರೆಡಿ ಆತಂಡು. ಅರ್ಥ ಚೊಂಬು ಅಮ್ಮಗೆ ಬೊಕೊಂಜಿ ಗ್ಲಾಸ್ ಇಂಕ್ ತುಲೇನ ಕೈ ತುಲೆಗೆ ಎಂಚ ಆತನ ಬಂದೆ. ಸೊ ಇಕ್ ಒಂಚೂರು ಅದನ್ನು ಮನ್ಪೋಗ ನಮ್ಮ ತಿನ್ಪುನ ಲಂಚಿನವೇ ಫುಡ್ ಆತ ಗೋಬಿ ಫ್ರೈಡ್ ರೈಸ್ ಲೇಸ್ ಬಿಂಗು ಒಂದು ಸೊ ಅಂಚ ದಿಪ್ಪು ಬೊಕ್ಕ ವೆದರ್ಲ ಸರಿ ಇಚ್ಚದ ಅಂಚ ಅಂದ ನಾನು ಒಂದಕ್ಕೆ ಸಕ್ಕರೆ ಆ್ಯಡ್ ಮನ್ಪುಜಿ ಅಮ್ಮಗೆ ಶುಗರ್ ಉಂಡು. ಸೊ ಅಂಚ ಅದು ಸಕ್ಕರೆ ಪಂಡಾಗ್ಲೇಗ ಆಪುಜಿ ಬೊಕ್ಕ ಗಡಿ ಸಕ್ಕರೆ ಆ್ಯಡ್ ಒಂದು ತಿಪ್ಪಿರಾಪುಜಿ ಸಕ್ಕರೆ ಪಂಡ ಶೋಕಾವು ಸಕ್ಕರೆ ಪಾಡಂದು ತಿಂತಂದೆ ಆ್ಯಂಡ ಎಡ್ಡೆಲ್ಲ ತಾ ಸಕ್ಕರೆ ಆತು ಹೆಲ್ತ್ಗೆ ಎಡ್ಡೆ ಇರ್ತದ. ಜ್ಯೂಸುಗು ಜ್ಯೂಸ್ ತಂಚನೆ ಬೋಟಂటే ಸಕ್ಕರೆ ಆಡ್ಬೇರು ಡಾರ್ಕ್ ಸರ್ಕಲ್ ಆತ ನಿಂಗೆ ದುವೇ ಚೀಪೆ ಉಂಡು ಯಾವ ಒಂದು ಆತ ಏನೇನೋ ಚೀಪೆ ಮಸ್ತ್ ಚೀಪೆ ತಿಂತೆ ಕ್ಯಾರೆಟ್ ಚೀಪೆ ತೂಕ ಒಂಜಿ ತಿಂಗಳು ಟ್ರೈ ಮನ್ಪೋಡು ಒಂದು ಉಲ್ಲೆ ಮೂಜಿ ದಿನ ಉಂಟು ನಿಕ್ಕು ನನ್ನ ದುಡ್ಡು ಖಾಲಿ ಉಂಟು ನನಗೆ ಗೊತ್ತುಜಿ ಒಂಚೂರು ದುಡ್ಡದ ಬಂಗಾಲ ಉಂಡಾಗ ಒಂಚೂರು ಪಕ್ಕ ಪಕ್ಕ ಬರ್ರ ಪೂಜೆ ಅದು ಟೇಸ್ಟ್ ಇದ್ದದ ಇಂಚ ಬುಕ್ಕ ಇದು ಒಂಜಿ ಬಾಟ್ಲಿಗೆ ಫುಲ್ ನೀರಿನ ಜಮ್ನ ತುಳಸಿ ದೈರೆ ಒಂಜಿ 10 ಪಾಡ್ದು ತಾನು ಬೀಜ ಒಂಜಿ ಈತ ಪಾಡ್ದು ನೀರು ಪರ್ಪುನ ಇಂಚ ಪುರ ಮಂತೊಂದೆ ಪಂಡ ಬಾಡಿನ ಏನು ಹೈಡ್ರೇಟ್ ಮಂತೊಂದುಲ್ಲೆ ಅಂಡ್ಲ ಒಂಥರ ಉಳುಂಗುಲೆಕ್ಕ ಬೊಕ್ಕ ಇಡೀ ಕಜ್ಜಿ ಬೊಕ್ಕ ಅಲರ್ಜಿ ಮತ್ತು ಆತಂಡು ಒಂದು ವೆದರ್ಗೆ ತಿಪ್ಪು ನೆನಪ ಮತ್ತು ಬೆರ್ಲಡ್ ಮತ್ತು ಅಂಡಲ್ಲಿ ರೆಡಿ ಆತಜಿ ಬೆಂಡಿ ಇರ್ತಜಿ ಬುಟ್ಟೊಂಜಿತ್ತುಂಡು ಮುಂಡಡಿ ಅವು ಪೋತುಜಿ ಸ್ಟಿಕ್ಕರು ಬುಕ್ಕ ಪೌಡ್ರ್ ಮತ್ತು ದಾಲ ಪಡ್ತಜಿ ಬುಕ್ಕದ ಪಪ್ಪ ರೆಡಿ ಆಯ್ತು. ಬೀಟ್ರೂಟ್ ಚೂರು ಮಲ್ಲ ಪೀಸ್ ಬಂತದೆ ಅಂಚ ಕೆಲವು ಪೀಸ್ ತಿಕ್ಕೊಂದು ಅಗಿಂಟ ಅಂಡ ಅಂಡು ಚಿತ್ರಾನ್ನ ಅಂತಿದ್ದೀರ ಅಂತ ತಿನ್ಪುಣ ಬುಕ್ಕ ಹೀಗಾಯಸಿನ ಬೇಲೆ ಮಾತಾಂಡು ನಾನು ವನಸ್ ಮನ್ಪುನ ಅಂಚ ಇನ್ನು ಎಡ್ಡೆ ಮಿಂಚಿ ತೆತ್ತೊಂದುಲ್ಲೇರು ಅಂಚ ಅಮ್ಮ ಇತ್ತು ತೋಟ ಪೋತಿರು ಒಂಜಿ ರಡ್ಡು ಮುಚ್ಚಿಕ ಮುಟ್ಟುಂಡು ಇತ್ತೆತ್ತಂದು ಈಗ ದುಂಬೆ ದೆಪ್ಪೊಟ್ಟಂಡು ಬಟ್ ಇಂಕ್ಲೆಗ್ ದೆಪ್ಪೆರಗ ಆಯ್ಜಿ ಇನ್ನು ದಿನ ತಿಕ್ಕಂಡು ದೆಪ್ಪೆರಗ ಸೊ ಅಂಚ ಐತೆ ಪೋತಿರಮ್ಮ ಇದಕ್ಕ ಒಂಚೂರು ಬಜ್ಜಿ ಉಂಡು ಮಧ್ಯಾಹ್ನದಕ್ಕ ಚೊಲ್ಲೆರ ಬೇಕು ಒಂಚೂರ ನೆಲ ಒಡ್ಸೋಡು ಅಂತುಲ್ಲೆ ಸುಮಾರು ದಿನ ಉಂಡು ನೆಲ ಒಡ್ಸಂದೆ ಎಂಬುಳ್ಪ್ಲಕ್ ಒಂದು ಬಳಿಪ ಅಮ್ಮಗ ತೋಟ ತಗೊಂಡು ನನಗೆ ಆಗ್ಲಿಗ ಪುಲ್ಸೋ ತಿಕ್ಕುಜಿ ಬೊಕ್ಕ
ಕುಕ್ಕು ಇತ್ತಿತ್ತು ಮಲ್ಲ ಆತಿತ್ತಂದು ಮುರಣಿ ಎಂಕ್ ಅಮ್ಮ ತೋಜಿಪಾಯಿನ ಕುಕ್ಕು ಮಲ್ಲ ಮಲ್ಲ ಆತನಂದು. ಸೊ ಮುರಣಿ ರಡ್ಡು ಮೂಜಿ ಕುಕ್ಕುನು ಮಂಗಿ ತುಂಬುದು ಅಲ್ಲೇ ಪಾಡ್ದುಂಡು. ಸೊ ಅಲ್ಪ ಉಂಡು ಅಮ್ಮ ದೆತ್ತಿರ್ತೀವಿ ಮಂಗಿ ತುಂಬುನೇನು ಪಕ್ಕಡೆ ತೀರ್ತನಾತಿ ಅದಲ್ಲ ಯೂಸ್ ಇಜ್ಜಿ ಇತ್ತೆ ಬಾಡ್ತು ಗೊತ್ತುಂಡು ದುಂಬು ಅಂಚೆ ಏನ ಎಂತ ತೋಜಿಪಾಯಿನ ಇಲ್ಲಿಗೆ ಏನ್ ಎಂತಿಜ್ಜೆ ವಾಪಸ್ ಫಲ ಪೋತು ಇತ್ತೆ ಫಲ ಪೂರ ಉದ್ದೂರುಂಡು ಕೆಲವೊಂಜೆಟ್ಟು ಇಲ್ಲೆಲ್ಲಿ ಮಿಡಿ ಉಂಡಾತಿ ಎಡ್ತೊಕ್ಕ ಅವ್ಲ ರಿಪ್ಪುಂಡೆ ಜೋತಿದ್ದೆ ಆಂಡ ಆತ ಮುಗ್ಗಲ್ಲ ಬರ್ಸ ಬರ್ಪುಂಡು ಹಾಕೊಂಡು ಬರ್ಸನೆ ಬರ್ಪುಜಿ ಅಂಚ ಕಾಜಿಪ್ಪು ಸೂನಗೆರೆಂಗ್ ಉಂಡು ಇದಕ್ಕೆ ಇತ್ತೆ ಮೀನು ಫ್ರೈ ಮನ್ಪೊಡಿ ಜಂಡ ಸೂಪ್ ಆಡೋಡು ದಾದಾನ್ ಪುನಃ ತೂಪುನ ಶೋಕಾಪುನ ಮಧ್ಯಾಹ್ನ ಬುಕ್ಕ ಏಪಲೆಂಕ್ಲ ಸೊಸೈಟಿದ ಮನಸ್ಸು ತಿದ್ನು ಇನಿ ಒಂದು ಅದೇತಪ್ಪ ಅಂಗಡಿ ದಾರಿ ಅದು ವಾತಿರಂದಲ್ಲಿ ಆಲೋಚನೆ ಬಿಡಲೆಂದೇ ಗೊತ್ತಾಗ್ತಿ ಅಂಚ ಮತ್ತೆ ಕತೆ ಬುಕ್ಕ ಏನು ಒಂಚಿ ಕತೆ ಪನ್ಪೆ ಕತೆನತ್ತು ಎನ್ನ ಸ್ಟೋರಿ ಒಂಚಿ ಪನ್ಕ ಅಂದಿತ್ತೆ. ಸೊ ತೂಡು ಇನಿ ದಾಲ ಕಂಟೆಂಟ್ ಇಜ್ಜೆಂಡ ಬಯ್ಯ ಮುಟ ಪನ್ಪೇನ ಓ ಪಂಡ ಎನ್ನ 10th ಒಂಜಿ ಮೆಮೊರಿ ಉಂಟು ಗೈಸ್ ವನಸ್ಗೆ ಒಂಜಿ ನುಂಗೆಲ್ ಮೀನು ಸುಟ್ಟುಪಡಿಯೆ ಅದ್ರದ್ದು ಬುಕ್ಕ ಒಂದು ಸೂನಗೆರೆಂಗ್ ಕಜಿಪು ಏನ ಒಂಜಿ ಈತ ಮಾಯ್ಪು ಮನ್ಪ ಅಂಡು ಬೊಕ ವೀಡಿಯೋ ರೀಡ್ನಾಗ ಬರೀತಿಲ್ಲದ ಬತ್ತಿತ್ತಿ ಚಾಯಡ್ ಒಂಚೂರು ಪಾತಿರ್ದು 3 ಗಂಟೆ ಹಿಡಿದು 4 ಗಂಟೆ ಮಟ್ಟ ಬರ್ತೀರಿ ಇತ್ತೆ ಪಿರ ಬರ್ಪುನೆ ಈಗ ಇಂಕ್ ಮಾಯ್ಪು ಮಂತನ ಬೇಲೆ ಉಪವಾಸ ತಿಕ್ಕಂಡು ಏನ ಬಿಸ್ನೆಸ್ ಕಂಟಿನ್ಯೂ ಅಂತೊಂದಿಲ್ಲ ಕಾಲೇಜ್ ಪೋನಾಗ ದುಡ್ಡುದ ಹಬ್ಬ ಇತ್ತು ನಿಂಗೆ ಮಂತೊಯ್ತೆ ಇತ್ತೆ ಪಿರ ಚಿಕ್ಕಿ ಆರ್ಡರ್ ಕೊಡ್ತೀರಿ ಚಿಕ್ಕಿ ಫ್ರೀ ಅಕ್ಲು ಫ್ರೀ ಅಂಡ್ಲ ದುಡ್ಡು ಕೊಡ್ತೀರಿ ಮುರಾಣಿ ಹಾಕೊಂಡು ಆಯ್ತು ಅಪ್ಪಕ್ಕ ಚಳಿ ಇತ್ತಲ್ಲ ರಾತ್ರಿ ಎಂಕೋಡೆ ರಾತ್ರಿ ಜೋರು ಮಂತದೆ ಆಯ್ತು ಆಯ್ತು ಅವಲ್ಲ ಓದನಗ ಪೂರ ನೆನಪಾಪನ ಕ್ಲೀನ್ ಮಾಡ್ಕೊಡು ఒక ಐನ್ ಪ್ಲ್ಯಾನ್ ಪಾಡ್ನೋ ಕೆಲವು ಒಂಜಿ ವಿಷಯಲೇನು ಪೂರ ಪ್ಲ್ಯಾನ್ ಪಾಡ್ನೋ ಅಂಚ ಮನ್ಪೊಡು ಇಂಚ ಅನ್ಪೊಡು ಮತ್ತು ಭಯಂಕರ ಅಂಚ ಹಿಡ್ದಕ್ಕ ಒಂಚ ಅಣ್ಣೆ ಕಾಲ್ ಮಾಡ್ತಿರ್ತಾರೆ ಯಾಕಂದ್ರೆ ಎಡ್ಡೆ ಮುಂಚೆ ದೇಪ ನಾನು ಚೂರು ಬಾಕಿ ಇತ್ತಳು ಅಟ್ಲೆ ಒಂಚು ಪ್ರೋಗ್ರಾಮ್ ಪಾರ ಇತ್ತಳು ಫಂಕ್ಷನ್ ಪಾರ ಇತ್ತಳು ಅಂಚ ಹೋದ ಬತ್ತದ ವಾಪಸ್ ಬಟ್ಟಿ ಬತ್ತಾರಲ್ಲ ಕಾಲ್ ಅಂತ ಇತ್ತು ಅಂಚ ಕೊನೊಂದು ಹೋದಿತ್ತೆ ಚಾಯ್ ಮತ್ತು ಮುಂಚಿಗೆ ಆಯ್ತು ತಿಂದಿದ್ದ ಅಮ್ಮಗೆ ರೆಡಿ ತಿತ್ತೆ ಮುರಣೀತ ಪರಂದು ಮುಂಚಿತ್ತು ಮೊರಣಿ ಕೊಂತನ ಅವು ಇತ್ತೆ ಪರಂದದು ಓದಿತ್ತು ಇನ್ನಾಗ ಆಯ್ತೆ ಕಡಲೆ ಬಡ್ಡಿಲ್ಲ ಖಾಲಿ ಅಂಡು ಅಂಚ ತಿಂದದು ಇತ್ತೆ ಪಿರಫುಲುಣಿ ದಾಯ್ತ ಬಯ್ಯ 5 ಗಂಟೆ ಅಂಡು ಸೆಕೆ ಪುನಃ ಅನ್ನ ಉಂತುತ್ತುಜಿ ಆಯ್ತು ಸೆಕೆ ಆಬುಜಿ ಗಾಯ್ಸ್ ಆಬುಜೇ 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 ಒಂದು ಸುಲಭ ಬೇಲೆ ನಿಗ್ಲೇಗೋ ಪಾರ್ಟ್ ಟೈಮ್ ಮತ್ತು ನಿಗ್ಲ ಮಲ್ಪೊಯ್ ಅಂಗಡಿಟ್ಟು 75 ರೂಪಾಯಿಗೆ ಅಂಗಡಿ ತೆಗೆ ಸೇಲ್ ಮಾಡ್ಕೊಂಡ್ರೆ ನಮ್ಮ 5 ರೂಪಾಯಿ ಕೊಡೋಲಿ 5 ರೂಪಾಯಿ ಕಂಡ ನಮ್ಮ ಒಂಚಿ 30 ರೂಪಾಯಿ ಇಂಚ ಮತ್ತು ಸೇಲ್ ಮಲ್ಪೊಲಿ ಅಂಗಡಿಗೆ ಏನ ಅಂಗಡಿಗೆ ಹತ್ತು ಏನ ಈ ಸರ್ತಿ ಮಾಯ್ತು ಮಂತ್ ನಾವು ಪ್ಲ್ಯಾನ್ ಇಜ್ಜಂಡು ಅವಂಚಾನೆ ತನ ಕೊಂಚ ಎಡ್ಡೆ ಜಾಬ್ ತಿಕ್ಕಣ ದುಂಬ ಅಂತ ಇಂಕ ಬೇತದಾಲ ಬೇಲೆ ಇಜ್ಜಂಡು ಕಾಲೇಜ್ ಓಪನ್ ಹೋಗೋ ದುಡ್ಡು ಬೋಡಿತ್ತು ಫಂಕ್ಷನ್ ತಾನ ಪ್ರೋಗ್ರಾಮ್ ತಾನಾಗ ಕೈ ಹಿಡ್ತು ಮತ್ತು ದುಡ್ಡು ಪಡೋಡದ ಅಂಚ ಮಾಯ್ತು ಮಂತ್ ನಾ ಅನಿವಾರ್ಯ ಇತ್ತಲಿ ತೆಂಚತ್ತು ಒಂಚೂರು ಕೈಗೆ ದುಡ್ಡು ಹೊರಗೊಂಡದ ಆಯ್ತು ನೆನು ಪುರ ತುಯ್ಯರಜ್ಜಿ ಮೊರಣಿ ಕೊಡಕ್ ಮೊರಣಿ ಚಿಕ್ಕಿ ಫೋನ್ ಮಾಡಿ ಪಂಡಿರು ಮಾಯ್ತು ಮನ್ಪು ಮಗ ಅಂದು ಅಕ್ಲಿಗೆ ಒಂದಿಜ್ಜಿ ದಯುಂಡು ಅಂಟ ಆಯ್ತು ಉದ್ದದ್ದ ಸೋಗೆ ಬರೀ ಪುನಃ ಟೈಮ್ ಆತಿಜಿ ಅಂಚ ಕೋಡೆ ಬುಕ್ಕೊಂಚಿ ಚಿಕ್ಕಿಲ್ಲ ಪಂಡಿರು ಅದೇ ಗಾಂಡ ಇಂಕ್ಲ ಬುಕ್ ಮಂತಿಡುದು ಇತ್ತೆ ಸೋಗೆಲ್ಲ ಉದ್ದೊದ್ದ ತೊಬ್ಬರು ನಾವು ಇಂತಿಂಡು ತೋಟ ಕರಿಂಚಿದು ನಿಂಕನ ದಯಬಂಡ ನೀರಿಜ್ಜಿ ನೀರುಂಡು ಪಂಪು ಪೊತ್ತುದುಂಡುಗೆ ಅಂಚ ಅಂಚ ನಲ್ಲ ಸಮಸ್ಯೆ ಆತಂಡು ಸಾಕಂಡು ದಿಕ್ಕ ಎಂಕಲ್ನ ಗ್ಯಾಸ್ದ ಹೋದ ಕಂಡೆ ಮುರಣಿ ಪಂಡಾರಿ ಇರೋ ಸಬ್ಸ್ಕ್ರೈಬರ್ ಅವು ಪೋತುಂಡವ ಅಂಚ ಅವು ನಲ್ಲ ಸರಿ ಮಂತುತ್ತಿ ಅಂಚ ದಿಕ್ಕ ಈಗ ಆಯ್ತು ನಮ್ಮ ಮುಂಚಿ ಅಂಚ ಸೆಕೆ ಭಯಂಕರ ಉಂಡು ಒಂಚೂರು ಚೀಪೆ ಚಾಯ ಬರಿಯ ಎಂಚ ಪರ್ಪುಜಿ ಒರಿತಿತ್ತಲು ಒಕ್ಕಡೆ ದಾಯಿ ಉಪ್ಪುನ ಅಂತ ಪಲ್ಯ ಮೈಪೋಗಿಸನ ಸುಲಭ ಬೇಲೆ ಅವರು ಜಡ ಬತ್ತಲು ಎಡ್ಡೆಂಡು ಬೇಲೆ ಎಡ್ಡೆಂಡು ಇದೆಲ್ಲ ಬಂಗದಲ್ಲಿಜ್ಜಿ ಪಾರ್ಟ್ ಟೈಮ್ ಅಂತಂದ್ರೆ ಎಡ್ಡೆ ಎಂದುಂಡು ಅಂಗಡಿಗಳ ಹೋಗ್ಲಿ ಕೆಲವು ಶಾಲೆ ತಗಲಿ ಪ್ರೈವೇಟ್ ಶಾಲೆ ಪುಂಡತಾಗಲಿ ಕ್ಲೀನರ್ನಗಲ್ಟ ಕೇಂಟ ಕ್ಲೀನ್ ಮಾಡ್ನಗಲ್ಟ ಅಕ್ಲು ಬೋರ್ಡು ಗಂಡ್ರೆ ನಾವು ಆಗುದು ಕೊರ್ರೆ
ಕೆಲವದಕ್ಕೆ ಮಡಾಲಿಡು ಮನ್ಪೇರು ಎಂಕ್ಲೆಗ್ ಮಡಾಲಿಗೆ ತಾರ ಇಪ್ಪುನೇ ರಡ್ಡು ಓ ಖರ್ಚಿ ಕೂಡ ಎಂಕ್ಲ ಅದಕ್ಕೆ ಹೇಳು ಸೋಮಂತ ಅಂತ ಬುಕ್ಕ ಬೆಂದ್ರಿಗೆ ಸೂವತ್ತನಾಗ ಮಡಲ್ ಬೋಡಲ್ ಸೊ ಅಂಚದು ಎಟ್ಟು ಮನ್ಕ್ಲೆಗ್ ಹೆಜ್ಜಿ ಬುಕ್ಕ ರಡ್ಡು ದಾರ ಇಟ್ಟು ನಿಕ್ಲೆಗ್ ಜಾಸ್ತಿ ಮಾಯ್ಪುಲ ಆವಂದು ಸೋಗಿನೇ ಬೆಟರ್ ತಾರದ ಮಾಯ್ಪುಟ ಅಡ್ತಂಡ ಏಪಲ ಇಟ್ಟೆ ಅಡಿಪೋಡು ಅನ್ಪಿರದ ಅದನ್ನ ಶಾಸ್ತ್ರವು ಎಂಕ್ಲ ದುಂಬುಡ್ದೆ ಸೋಗಿದ ಮಾಯ್ಪುಟ ಅಡಿಪ ನಿಕ್ಲ ನಿನ್ನಂಜಿ ಪಾರ್ಟ್ ಟೈಮ್ ಆಯ್ತು ಟ್ರೈ ಮಾಡ್ತೀವಿ ಅದು ದರಿಜಿ ನಮಕ್ ಇದು ತಿಕ್ಕೊಡುದು ಅದಂಡ ಬೇಡಿಕೆ ಇತ್ತಂಟ ಹಾಕೊಂಡು ಬೊಕ್ಕ ನಮ್ಮ ಇಲ್ಲಡೆ ಕೊಂಬು ಅಂತ ಹೋಯ್ತನ ಅಂದ ಕೇಳೋಡು ಬೋರ್ಡ ಮಾಯ್ಪೋ ನಿಕ್ಲಿದು ದಿನ ಅಂಗಡಿ ಗೊತ್ತು ಗಂಟ್ಲ ಬಂದತಾ ತಿಳ್ಕೊಂಡ್ಬಿಡ್ರಿ ಏನು ಚಿಕ್ಕಿ ಎತ್ತಂಟ ಅಂದು ಮಾಯ್ತು ಮಂತಾರೆ ಇಜ್ಜಂಡು ತುಂಬ ಹಾಕೋದು ನನ್ನ ಮೊಬೈಲಿದು ಫೇಸ್ದ ಕಲರ್ ಚೇಂಜ್ ಬರೋದು ನಂದು ಆಂಡ ಒಂಚೂರು ನೆನಪು ಹೊರಗೆ ಇರ್ತೈತೆ ಅಣ್ಣೆ ಬತ್ತಿತ್ತಿರೋದು ಆಗಲಿ ಚಾಗೋರ್ನಾಗ ಹೋಗ ಮೂಲಿ ಡೀಕ ಪದರ ಬರೋ ದಿಪ್ ಮಾಡುತ್ತೆ ಮತ್ತೆ ಸರಿ ನೀಟ್ ಮಂತಿದ್ನ ಪಂಚ ಕೊಂತಿದ್ ನಮಗೆ ಇನ್ನಿ ಸೋಗೆ ಬುರುದು ಇಜ್ಜಂಡಿಗೆ ಎಂಡ ಜಂಡ ನೀಲ ಅಂದ್ರೆ ಇತ್ತದು ನೀರು ಬಾಡು ಜೊತೆ ಬುಕ್ಕ ಸೋಗೆಲ್ಲ ತೆಡ್ಡೆ ಬರ್ಪು ಜೊತೆ ತೋಟ ತೂರ್ನಕ ಬೇಜಾರಪ್ಪ ಗೊತ್ತು ಆದ ಅಂತ ಪಿಟ್ಟರ್ಗೆ ಬಂತಂಡು ಪಿಟ್ಟರ್ ಅಂದು ಅವ್ರು ಚೂರು ಬಿಸಿಲ್ ಇರ್ಗೆ ಇಂಚ ದಾಲ ಅಂಟ್ಲೆಗೆ ಬುಕ್ಕ ಎಂಕ್ಲ ಹೊಸ ರೂಮ್ ತೊಗೊಂಡದ ಈಗ ವೈರಿಂಗ್ ಮಾತಾಡತ್ತಿ ನೀನ್ನ ಒಂಚೆ ಅತ್ತೇನ ಮದಿಮೆ ಏನು ಪೋತುಜಿ ಭಾಗ ಮಂಟ್ಲಟ್ಟಿಗೆ ಮದಿಮೆ ಯಾನ ಪಂತ್ಯದ ಏನು ಫ್ಯಾಮಿಲಿದ ಫಂಕ್ಷನ್ ಕಮ್ಮಿ ಹೋಗ್ನ ಫ್ಯಾಮಿಲಿಂದ ಫಂಕ್ಷನ್ಗೆ ಹೋಗ್ನೆ ಕಮ್ಮಿ ಯಾರನ್ನ ಜೊತೆ ಇತ್ತನ ಹೋಗ್ನ ಬುಕ್ಕ ಫ್ಯಾಮಿಲಿ ಡೇ ನಿಂಗಲಪ್ನ ಬಾರಿ ಕಮ್ಮಿ ಇಂಕ ಇಷ್ಟೇ ಸತ್ಯಗಳು ಕನ್ನಡ ಇಂಕ ಫ್ಯಾಮಿಲಿ ಡೇ ಏರ್ತದೆ ಅನುಲ್ಲೇರು ಏರ್ ಮತ್ತೆ ಎಂಚ ಆವುಡು ಸರಿ ಗೊತ್ತುಜಿ ಮೋನೆ ಪರಿಚಯ ಉಂಡು ಅಂಡ ಏರ್ಲ ಪುದ್ದರ ಎಂಚ ಮತ್ತೆ ಹೆಂಗ ಆಲ ಗೊತ್ತುಜಿ ಪೋಪುನ್ನಿ ಕಮ್ಮಿ ಏನು ಎಲ್ಲೆಡ್ದಿತ್ತದುಂಡು ಗೊತ್ತದು ಬುಕ್ಕ ಇಂಕ್ಲ ಫ್ಯಾಮಿಲಿ ಚೂರು ದೂರ ಕಡ ನಡಕ್ಕೆ ಹೋಗ್ಲಿಕ್ಕೆ ಹೆಜ್ಜಿ ದಿಕ್ಕಂಡು ಕೊಡು ಬುಕ್ಕ ಏನು ಅಜ್ಜಿಲ್ ಅಡಿತ್ನಾಟ ಅಂಚಾತ್ ಟಚ್ ಇಜ್ಜಿ ಆತೇನ ಅಪ್ಪನ ಮೆಗ್ಗೇನಾಗ್ಲ ಆಗ್ಲೊಟ್ಟು ಮಾತ್ರ ಕಲ್ಲೆ ಎಂಜು ರಡ್ಡಿಲ್ಲ ಇಂಚಪುರ ಕತೆ ಗೈಸ್ ಯಾನು ನಿಮಗೆ ನಾ 10th ಸ್ಟೋರಿ ಬಂದೋಡು ನಿಂತು ನಾವ ನೆರದು నేను ఉదాసీనని ఇంక ముళ్ళాపన ఎన్నది వారట మూజిలోకి పాడుతుండ్లా ఎడ్డే బతుకుతుంది యూట్యూబ్ ಇನ್ನು ಉದಾಸೀನನೇ ಇಂಕ ಮುಳ್ಳೈನ ವಾರಟ ಒಂಜಿ ವಿಡಿಯೋ ಆಜಿ ದಿನ ಕೊಂಜಿ ವಿಡಿಯೋ ಪಾಂಡ ಓಡಿಗೆ ಕಾಪು ತೂಕ ಮನ್ಪೊಡು ಅಂಪುನ ఒక ಮನ್ಪೆರಗಿಜ್ಜಿ ಇಂದುಲಾತೆ ಇಂದು ಅಮ್ಮ ಎಕಡೆವಲ್ಲ ನೆರಿಯದು ಮನ್ಪುಂಡು ಅಂಚಗುಂಡು ನೆಜ್ಜಂಡ ಜರ್ಪುನಗಳು ಅಂಟಿತ್ತೆ ಎಂಕ ನಿದ್ರೆ ಎಂಜಿ ಭಯಂಕರ ನಿದ್ರೆಗ್ಲ ಎಂಕಲ ಆ ರೀತಿ ಜನ ಅಂಟುಂದು ಗೊತ್ತಾಬಿಸಿ ಭಯಂಕರ ಮಾಡಿ ನಿದ್ರೆಲ್ಲ ಮೊಬೈಲ ಜಾಸ್ತಿ ಬುಕ್ಕಂದು ತಿನ್ಪುನ ಒಂಜಿ ಲೋಕದ ತಿನ್ಪೆ ಅಂಡ್ಲ ತೋರಾಬಿಸಿ ತಿನ್ಪುನ ಮಾತ ಕಾಡ್ಬೇಡ ಎಡ್ಡೆನ್ ತಿನ್ನ ಜಪ್ಪುಜಿ ಇತ್ತೆ ಎಂಜಿ 2-3 ಆನೆರ ಕಂಚಲ್ ಜ್ಯೂಸ್ ಮಂತೆ ಬುಕ್ಕೋರಿನ ಕಂಚಲಲ್ಲಿ ಪಡಂದಾತು ಹೋತಲು ಬುಕ್ಕ ಇತ್ತು ಮೂಜಿನ ಅಂಡು ABC ಜ್ಯೂಸ್ ಬರ್ನ ಅವೇ ಒಂಚೂರು ಈ ಸಮಯ ಎಡ್ಡೆ ಫುಡ್ ದೇತೊಂದಂಟ ಅವೇ ಬುಕ್ಕ ನಮ್ಮ ಇಲ್ಲಡ ಜಾಸ್ತಿ ತಿಂಗಳು ಒಂದು 2 ಸರ್ತಿ ಮಾತ್ರ ನಾನ್ ವೆಜ್ ಬುಕ್ಕ ಏನು ತಿದ್ದೆ ಪಂಡ ಅವೇ ಲೇಸ್ ಬಿಂಗೋ ಬುಕ್ಕ ಈ ಫ್ರೈಡ್ ರೈಸ್ ಗೋಬಿ ಇದನ್ನೇ ದೇತೊಂದಾತ ಇಲ್ಲೇ ರಾತ್ರಿ ನನ್ನ ಬಂಗ ಪಕ್ಕಿಲ್ ನಂಗೆ ಬೊಬ್ಬೆನೇ ಬುಡ್ಡೆ ಅಂತ ಅವು ಬೊಲ್ಪು ಕೆಲವು ಪಕ್ಕಿಲ ಸೋಕುಂದು ಅನ್ಕೊಡು ಏನು ಜಾಗ ತಿಂತೋ ಒಂದು 5 ನಿಮಿಷ ಬುಕ್ಕ ವಾಶ್ರೂಮ್ ಹೋಗೋಣ ಇತ್ತೆ ಈ ಬಜಕ್ರೆ ಪಕ್ಕಿನ ಸೀಸನ್ ಬತ್ತದು ಒಕ್ಕೋ ತಿಕ್ಕೋ ಬಜಕ್ರೆ ಆ ಗುಂಪು ಗುಂಡು ಬರ್ಕೊಂಡದ ಕಂದು ಬಲ್ಲಂತ ಬಜಕ್ರೆ ಬಗ್ಗೆ ಅವು ನನ್ನ ಮೋನೆ ತೋಜಿಂದ ಗೈಸ್ ಏನು ಬಿಟ್ಟದಿಲ್ಲ ನೋಡ ಮೊಬೈಲು
ಕೆಕ್ಕ ಬುಕ್ಕಲ್ಲ ಕಾಟನ್ ಡ್ರೆಸ್ ಲೂಸ್ ಔಟ್ಫಿಟ್ಸ್ ಮತ್ತು ಪಾಡ್ನ ಆಂಡ್ಲ ಆಪುಜಿ ಮಾರ್ಯಾರೆ ಪಾಲಿಸ್ಟರ್ ಬಾಂಡ ಬುಕ್ಕಲ್ಲ ಶೆಕೆ ಆಯ್ತಾ ಆಪುಜಿ ಅಬ್ಬೋ ಫುಲ್ ಬೇಗಾರ್ದು ಯಾವ್ದು ಮನ್ಪುನು ಬನ್ನಿ ಏನ ಮತ್ತೆ ತಿರಸರು ಮಂತದೇರು ಏನ ಲಾಗಡು ಕನ್ನಡ ಲಾಗ್ ಪಾಡ್ಲೆ ಅಂದ್ರೆ ನಾನು ಒಂದು 10 ದಿನ ಮನ್ಪುವೆ ಬುಕ್ ಮನ್ಪಂದೆ ಬಿಡ್ಬೇಕು 2 ತಿಂಗಳು ಅಂದೆ ಕನ್ನಡ ಲಾಗಿಗೆ ಪಾಡಂದೆ ಕನ್ನಡ ಚಾನಲ್ಗೆ ಲಾಗ್ ಪಾಡಂದೆ ಎಂದ ಆದ ಪಾತ್ರ ಉಂಟೆ ಬೊಕ್ಕಡ್ತಿ ಬಂದಿರು ಇರ್ದಾದ ಪಾತ್ರಲ್ಲ ಖುಷಿ ಹಾಕೊಂಡು ಡೈಲಿ ಲಾಗ್ ಪಾಡ್ಲಿ ತುಯ್ಯರ ಇಂಕ್ಲೊಲ್ಲ ಅಂಚಂದು ಥ್ಯಾಂಕ್ ಯು ನಿಕ್ಲ ಸಪೋರ್ಟ್ ನಿಂಚನೆ ಬೋರ್ಡು ಬೊಕ್ಕದಾದ ಪಂಡ ಕೆಲವುದಕ್ಲಿಗ ವಾಪುಜಿಂದು ಇತ್ತೆ ಯಾನ ಈತ ಗ್ಯಾಪ್ ಕೊಡ್ದು ಮಂತಂಡ್ಲ ದಾಯ್ತ ಬುರ ಬತ್ತದ ಕೆಲವು ಟೈಮ್ ಕಮೆಂಟ್ ಮಾಡ್ದು ಹೋಗ್ಪೇರು ಬುಕ್ಕ ಡೈಲಿ ಒಂದೇನೇ ಯಾನ ಕೊಯ್ಯೋ ಅಂತಿತ್ತಲ್ಲ ಬುಕ್ಕ ಏನಾರು ರಿಪೋರ್ಟ್ ಮಂತ್ ಮಾಡ್ಬೇರ ಅಂದ ಬುಕ್ಕ ಡೈಲಿ ಆನಂದೇನೆ ಬಂದಿತ್ತನ ಬುಕ್ಕ ಫುಲ್ ಏನ ಚಾನಲ್ಲೇ ಡೌನ್ ಪೋ ಸೊ ಮನ್ಪು ಏನಾಯ್ತು ಅಂಡ್ ಕಂಟೆಂಟ್ ಇಜ್ಜಂಡ ಬುಕ್ಕ ಎಂಕ್ಲ ಪಾತಿರಲ್ಲ ದಾಲೆಟ್ ಪೂಜದ ಒಂಚು ಟಾಪಿಕ್ ಸಿಕ್ಕಣ ಪಾತಿರ ಚಾನ ಹೋಯ್ತು ಅಂಡ್ ಟಾಪಿಕ್ ಇಕ್ಕುಜೆ ನಿಂದು ಬೇಂಡ್ ಎನ್ನ ಡೈಲಿ ರುಟೀನ್ ಸಂಡೇ ಏಪನೇನ ಅವು ಮನ್ಪೊಡು ಪ್ಲ್ಯಾನ್ ಮಾಡೋಣ ಬುಕ್ಕ ಊಲಾಯರಜ್ಜಿ ಬುಕ್ಕ ಲಾಸ್ಟ್ಗೆ ಡೈಲಿ ರುಟೀನ್ದ ಒಂಜಿ ಲಾಗ್ ಬತ್ತು ಹುಡ್ತೀನಿ ಜನ ಏನ ಸ್ಟೋರಿ ಬನ್ನೋಡು ಬುಕ್ಕ ಅಪ್ಪನ ಸ್ಟೋರಿ ಎತ್ತೋ ಜನಕ್ಕೆ ಏನೊಂದಿಲ್ಲ ಪರ್ಸ್ನಲ್ ಆಗ್ಲ ದಮ್ಮಯ್ಯ ಇತ್ತೆ ಸದ್ಯಗೂ ಪನ್ಪನಂದೆ ಟಿಜ್ಜಾನು ಪಂತೆ ಏ ಬನ್ನ ಒಂಜಿ ದಿನ ಅಂಡ್ ಎಕ್ಸ್ಪೆಕ್ಟ್ ಮನ್ಪೊಡ್ಚಿ ಎಲ್ಲೆ ಬನ್ನೋಲಿ ನೀ ಬನ್ನೋಲು ಅಂದು ತೂಕ ಟೈಮ್ ಬಂದಾಗ ಅನ್ಪೆ ಬುಕ್ಕ ನಮ್ಮ ಇಲ್ಲದು ಈತನ ಸುಳ್ಳು ಬನ್ಯಾರಲ್ಲಿ ಅಂದು ಹೈಡ್ ಮನ್ಪೊಲಿ ಅದ ಈತನ ನಮ್ಮ ಇಲ್ಲದಾಗ್ಲದ ಅಂಚ ಪೂರ ಪನ್ಯಾರ ಕೊಂಡ ಬಂಗಾಗುಲು ಎಲ್ಲದ ದಿನ ನಮ್ಮಲ್ಲ ಒಂಜಿ ಫ್ಯಾಮಿಲಿ ಆಪುನಗ್ಲಿ ಆತ ಪೂರ ಮಂಡಿಡ್ದಿತ್ತು ಪಾತ್ರೆಂದು ಇದ್ದೆ ನಮ್ಮ ವ್ಯೂಸ್ ಬರು ಏನು ಸ್ಟೋರಿ ಪಂಡ ಏನು ಒಂಜಿ ಸೋಪುದ ತಮ್ಮನೇಲಿ ಮಂತು ಪಂಡು ಒಂಜಿ 5K ಜಾಸ್ತಿ ದಲ್ಲ ಅರ್ಬುಜಿ 5K ವ್ಯೂಸ್ ಬರು ಅಂಚ ಬಂದು ದಾದ ಪಂಪನ ನಮ್ಮ ಪನ್ನ ಪಾತೆರ ಹಿಡ್ದಕ್ಕ ಗೊತ್ತಿಪ್ಪುಜಿ ಒರಿ ಅಕ್ಲಾಕ್ಲು ಮಲ್ತನ ಕರ್ಮ ನಡ್ದುನಾಗ ಸೊ ಅಂಚದು ಅಕ್ಲಿಗ ಇತ್ತೆ ಏನು ಪಂಡದು ಲಾಸ್ಟಿಗೆ ಎಂಕೆ ತೋಸರ್ತಿ ಅನುಭವ ಆತನ ದಾದ ಅಂಡ ಯಾನ್ ಇತ್ತೆ ಒರಿಯಾಗ ಇತ್ತು ದಾದನ ಒಂಚ ಎಲ್ಲೇ ವಿಷಯ ಪನ್ಪೆ ನೆಕ್ಸ್ಟ್ ಅವ ಎಂಕೆ ರಿಪೀಟ್ ಆದ ತಾಗುಂಡು ಅವು ಕರ್ಮ ಆತ ಅಂಚ ಆಪುಂಡು ಸೊ ಅಂಚದು ಯಾನಿತ್ತೆ ನಾತಿಗೆ ಯಾನಿತ್ತೆ ಅಮ್ಮನತೆ ನಡು ದಾದನ ಪಾತ್ರೆಂಡ ಕೊಡ್ಚಮ್ಮ ನಮ್ಮ ನಮ್ಮತಿಗೆ ಪೋ ನಮ್ಮನೆ ತೂಂಗ ಬಾಕಿದಕ್ನದ ಯಾಕೆ ಅನ್ನ ಬೊಕ್ಕ ಎನ್ನ ಬಗ್ಗೆ ಕೆಲವು ಉಳ್ಳ ಪಾತೆರ್ನಗ್ಲು ಮುಲ್ಪ ಏನ ಅಪ್ಪಡ ಪಂದು ಕೊರ್ಪುನದು ಮತ್ತ ಮುಳು ಬತ್ತದ ಗದನ್ನ ಚೂರು ಕಿರಿಕಿರಿ ಮಂತ್ ನಾವು ಮತ್ತೆ ಉಂಡು ಅವು ಏರಂದ್ಲ ಇಂಕ ಡೌಟ್ ಉಂಡು ಡೌಟ್ ಅತ್ತು 99% ಗೊತ್ತುಂಡು ಸೊ ಇಪ್ಪಡು ಕರ್ಮಗೂ ಬಿಡ್ತು ಬಿಡ್ಪೆ ದೇವರಿಗೆ ಬಿಡ್ತು ಬಿಡ್ಪೆ ಆತಿ ತುಕ್ಕ ಆತ ಗೈಸ್ ಬದಾದ ಒಂದು ಮಂಚಿನಾಗಲಿ ಏಪಲತೆ ಒಕ್ಕಡೆ ಗೊತ್ತಿಜ್ಜಂದೆ ನಾವು ದಾಲ ತಿರಿ ಅಂದೆ ಒಟ್ರಾಸಿ ಪಾತ್ರಲ್ಲಿ ಬಾಯಿ ಉಂಡು ಬಂದು ಮತ್ತು ನಮ್ಮ ಏತು ಬಂಗಾರ ಒಂದಿಲ್ಲ ನಮ್ಮ ಗೊತ್ತು ಬನ್ನಾಗ ಒಂಚೂರು ಪೊಡ್ತಾ ಬಂದು ಬಂಡ ಎತ್ತೋ ರೀಸನ್ ಇಪ್ಪುಂಡು ಅಂದೆ ಎಂಕ 5 ಗಂಟೆಗೆ ಒಂದು ಆಫೀಸ್ ಬಿಡ್ಪುನ 5 ಗಂಟೆ ಹಿಡ್ದು ದುಂಬು ಕಾಲೇಜ್ ಹೇಳ್ತು ಬಂದಾಗಲ್ಲ ಲೇಟ್ ಆಗಿದ್ದಳು 5 ಗಂಟೆ ಬಸ್ ಬಂಡ ಇಂಕ 5:15 ಹೊರ 5 ಕಾಲದ ಬಸ್ ಇದ್ದನ 5:45 ಇಂಚ ಮತ್ತಲ್ಲ ಬಂದು ರಶ್ ಇತ್ತು ಯಾನೇ ಬರ್ತಿದ್ದೆ ಬಂಡ ರಶ್ ಇಡು ಬಂಗ ಹಾಕ್ಲದ ಸೊ ಅಂಚದು ಬಸ್ 4 ಗಂಟೆಗೆ ಒಂಚು ಇಪ್ಪುಡು ಮಕ್ಕಳು ಏನಂದು ಲೆಕ್ಕ ಬರೆಯಲ್ಲ ಬರ್ತಿರೋದೇ ನೋಡಿ ಮಾರ್ರಿ ಒಂಚೊಂಚು ಉಳ್ಳು ಅಂದು ಪೀಸಿಲ್ಲ ಅವು ಮಾತ ಉರುಡ್ಲಿಪ್ಪೇರಿ ಎನ್ನ ಉರುಡುಂದತ್ತು ಪೂರ ಉರುಡು ಒಂಚು ಉಳ್ಳು ದಾದ ಮನ್ಪುನ ಗೈಸಿನ ಮೋನೆ ಸರಿಕಟ್ಟು ಬರೋಂದಿಜ್ಜಿ ಚೂರು ಅಡ್ಜಸ್ಟ್ ಮಾಡ್ತಾನೆ ಕದ ಪಂಡ ಅದನ್ನ ಪನ್ನೊಂದಿತ್ತೆ ಕೆಲವು ಅನ್ಯ ಮಂತನಕ್ಲು ಉಳ್ಳೇರಿ ನಮ್ಮದು ನಮ್ಮ ಅಂಚ ಆಯರ ಏನಪ್ಪ ಒಂಜಿ ನೆಕ್ ಬರಿಯಾರದು ಪೂರ ಕೆಲವುದಕ್ಲು ಮತ್ತೆ ಮಂತದಿರು ಅವು ಪಂಡ ಇಲ್ಲೇ ಜ್ಯೋತಿಷ್ಯಡು ತೋಜಿನ ಏನೇನು ನಂಬುವೆ ಜ್ಯೋತಿಷ್ಯನ ಸೊ ಅಂಚನೆ ಉಳ್ಳಂಡ ಆದಿತ್ತನ ಬೊಕ್ಕ ಯಾಂದಲ್ಲ ಪಗೆ ತೀರ್ಸ ಉಂಜಿ ಪಗೆ ತೀರ್ಸ ಒಂದುಲ್ಲ ಇಜ್ಜಿಂಕ್ ಹಿಡ್ದಕ್ಕ ದೇವ್ರು ಉಳ್ಳೇರತ್ತ ಬೊಕ್ಕ ಕರ್ಮ ಉಂಡತ್ತ ಇಕ್ಕು ಬಿಟ್ಟು ಹುಡುಗನ ಅಂತ ಏನು ಮಸ್ತ್ ನಂಬುವೆ ದಾಯ್ಪಂಡ ಎಂಕಿ ತೋಸರ್ತಿ ಯಾನ್ ಮಲ್ತ ನಾವು ಎಂಕಿ ರಿಪೀಟ್ ಆಕತ್ತಂದ್ರೆ ಕೆಲವು ಟೈಮ್ ನಮ್ಮ ಗೊತ್ತಿಜ್ಜಂದೇನೋ ಅನ್ಪ ಗೊತ್ತಿಜ್ಜಂದೆ ಮಂತಲ್ಲ ನಾವು ರಿಪೀಟ್ ಹಾಕೊಂಡು ಸೊ ಏನು ನಂಬು ಏನು ಮಸ್ತ್ ಪಂಡ ಮಲ್ತನ ಡೇಲೆ ಎಡ್ಡೆ ಹತ್ತಿತ್ತಂದ್ರೆ ಎಡ್ಡೆ
ಎಡ್ಡೆಡ್ ಬರ್ಪುನ ಬಾರಿ ಕಮ್ಮಿ ಹಾಳು ಮಂತನ ಪಕ್ಕ ತಿಕ್ಕೊಂಡು ಹಿಡ್ದಕ್ಕೆ ನಮ್ಮ ಪಾತೆರ ಮಲ್ತಿನ ಅನಚ್ಚಾರದು ನಮ್ಮ ಅನುಭವಿಸವ ಪಂಡ ಅರ್ದುವ ನಮ್ಮ ಇನ್ನು ಸೊ ಇನ್ನ ಒಂಚೂರು ನಂಬುವೆ ಪಂಡ ಎನ್ನ ಇಲ್ಲಾಡ್ಲ ಕೆಲವು ಸಿಚುವೇಶನ್ ಹೆಂಗೆ ಅನುಭವ ಆತಂದು ಜನ ಪಕ್ಕಡೆ ಕುಲೊಂದಿಪ್ಪನಾಗ ಯಾನ ಆಲೋಚನೆ ಮಂತನ ಉಂಡು ಓ ಇಂಚ ಅಂದು ಸೊ ಐಕ್ಕೋಸ್ಕರ ಏನು ಕರ್ಮ ನಂಬುವೆ ಬೊಕ್ಕ ಇಂಕ ಜಾಸ್ತಿ ಇಂಕ ಗೊತ್ತುಜಿ ಪಂಡ ಆಧ್ಯಾತ್ಮಿಕ ಅಂತಾರಕ ಐನವಾಗ ಹಿಂಗೆ ಜಾಸ್ತಿ ದುಂಬೆ ಯಾರು ಓದೋ ಇತ್ತೆ ಮಕ್ಳ ಐಕ್ ಹಿಂಚಪ್ಪ ಕುದರ್ಗ ಒಂಜಿ ಬುಕ್ ಇತ್ತು ಉಪೇಂದ್ರ ಆರು ಐಕ್ ಇಂದು ಬಾಳ್ದಿತ್ತೇರು ಪಿರವು ಬುಕ್ಕದ ಒಪಿನಿಯನ್ ಬರೀತಿರತ ಅವು ಇದು ನಟ ಉಪೇಂದ್ರ ಇರತ್ತ ಆರು ಒಂದು ಬರೀತಿತ್ತೇರು ಮುನ್ನೋಡಿಯತ್ತೆ ಈಗದಾಯ್ತ ನಾ ಲಾಸ್ಟಿಗೆ ಫೀಡ್ಬ್ಯಾಕ್ ಬಂದಿರತ್ತ ಅವು ಇತ್ತನು ಸೊ ಅವು ಒಂಜಿ ನೆಟ್ಟೊಂಚೂರು ಆಧ್ಯಾತ್ಮಿಕತೆ ಬುಕ್ ಅವೇ ಏನು ಫಸ್ಟ್ ಹಿಡ್ದಕ್ಕೆ ಸ್ವಲ್ಪದ ಒಂಜಿ ಕ್ಷೇತ್ರದ ಒಂಜಿ ಬುಕ್ ಬರೋದಿತ್ತನು ಪೋಸ್ಟು ಸ್ವಲ್ಪದ ಹಿಂಗೆ ಮರತ್ತಂಡು ಐನೊಂಚೂರು ಓದೋ ಇತ್ತೆ ಅಪ್ಪಾಗ ಮೊಬೈಲ್ ಪುರ ಇಜ್ಜಂಡತ್ತ ಬುಕ್ ಓದನ ಮರಲಿತ್ತು ನಿಂಗೆ ಏನು ಇತ್ತಲ್ಲ ಅಜ್ಜಿಲಾಡು ಪುರ ಒಂಚೂರು ಬುಕ್ ಉಂಡು ಎಕ್ಸಾಮ್ ಟೈಮಿಗೆ ಏನು ಓದೋ ಇಜ್ಜಾಂಡು ಬಟ್ ಇಂಚ ಕತೆ ಪುಸ್ತಕ ಹಿಡ್ದಕ್ಕೆ ಕಾದಂಬರಿ ಪುರ ಓದನ ಕಮ್ಮಿ ಅನ್ ಇಂಕ ನಿಜ ಜೀವನದ ಬಗ್ಗೆ ಓ ಎಲ್ಲೆಲ್ಲೇ ಕತೆ ಓದೈತೆ ಅಂಚಿನ ಮತ್ತೆ ಓದೋ ಇತ್ತೆ ದುಂಬು ಇತ್ತೆ ಪುಸ್ತಕ ಮುಟ್ಟಂದಿನ ಸುಮಾರು ಟೈಮ್ ಮಾಡಿ ಕೊರೋನಾ ಟೈಮ್ ಪುರ ಓದೋ ಇತ್ತೆ ಅವು ಒಂಚಿ ಮಾಮು ಇತ್ತೀರ ಆರು ಲೈಬ್ರರಿ ಹಿಡಿದು ಪದಾರ್ಥ ಕೊರೋ ಇತ್ತೀರು ಅಪ್ಪಾಗ ಕೊರೋನಾ ಟೈಮ್ ಇಲ್ಲಡು ಓದ್ಯಾರ ಅಂದು ಅಪ್ಪಾಗ ಓದೋ ಇತ್ತು ಅವೇ ಲಾಸ್ಟ್ ಹಿಡ್ದು ಇದು ಪರೀಕ್ಷೆ ತಪ್ಪಾಗ ಓದನ ಕಾಲೇಜ್ ಬಂದಾಗ ಕಾಲೇಜ್ದ ಟೆಕ್ಸ್ಟ್ ಬುಕ್ ಓದನ ಆತಿ ಒಬ್ಬಂದು ಬೇಕದ ಕಾಲೇಜ್ ಪುಸ್ತಕ ಓದನ ನಮಗೆ ಏತೋ ನಾಲೆಜ್ ತಿಕ್ಕೊಂಡು ಹಿಡ್ದಕ್ಕೆ ಕೆಲವೊಂಜಿ ವರ್ಡ್ಸ್ ಶಬ್ದದ ನಮಗೆ ಜ್ಞಾನ ಬರ್ಕೊಂಡು ಇಕ್ಕೆಡ್ಡೆ ಬುಕ್ ಅಂತರ ಅದನ್ನ ಪಾತಿರಲ್ಲ ಪೂರ ನಾವು ಕಂಚೂರು ಹೊಸ ವರ್ಡ್ ತಿಕ್ಕೊಂಡು ಹಿಡ್ದಕ್ಕೆ ಕೆಲವು ಆಯ್ತು ಡೈಲಾಗ್ ಮತ್ತೆ ತಿಕ್ಕೊಂಡು ಇಂಚಲ ಒಂದು ಡೈಲಾಗ್ ಕಟ್ಟಬೇರ ಮತ್ತು ಇಂಚ ಪೂರ ಕತೆ ಗೈಸ್ ಬಜಕ್ರೆ ಬಕ್ಕಿರಿಂಗದ ಗಡಿ ಗಡಿ ಅಂಚಿ ಪೊತ್ತು ಬಜಕ್ರೇನು ಬರ ಅನ್ನ ಇಂಕ್ಯಾರು ಬತ್ತಿರಂದೇ ಅಪ್ಪ ನನಗೆ ಏನು ಸ್ಟೋರಿ ನೀವು ಪಂಪಿಜಿ ಎಲ್ಲ ತೆಲಂಜ್ ಬಂತೆ ತುಕ್ಕ ಎಲ್ಲ ಪಂಪಿಜಿ ಪಣ್ಣ ಏನು ಮನ್ಪುಜೆಗೆ ಅಂತ ಹಾಲು ಪಂಪುಣ್ಣಿಗೆ ಇವರೇ ಕಾಪುಜಿ ಪನ್ನೀರ್ ನಮ್ಮ ಒಂಜಿ ಇಂಕ ನಿರ್ಪೇರು ಕದ ಪಂಡ ಏನು ಪನ್ನೀರಗ ಮನ್ಪೆರದು ಉಂಬು ಪೂರ ಪಂಡು ನಾವು ಕೈನು ಮನ್ಪೆರಗ ಇಜ್ಜಿ ಲೈಕ್ ಅಮ್ಮನೇರು ಒಂದಿಪ್ಪೇರು ಪಂಡ ಏನ ಇಲ್ಲದ ಕಂಡ ಐನು ಮನ್ಪೊಡು ಮನ್ಪುನ ಬೊಕ್ಕ ಮನ್ಪೆರಗ ಇಜ್ಜಿ ಯಾವುದಾದ ನಿಂಚ ಪತ್ತಾರು ಪುಣ್ಯ ತಲ್ಲ ಹಾಕಿಪಡಿ ಜಂಡ ಕ್ಲೀನ್ ಮನ್ಪೊಡು ಇದಕ್ಕೆ ಅಲ್ಲೊಂಚೂರು ಬರೆ ಮತ್ತು ಕೆತ್ತದ ಅಂಚೆ ನೆಂತ ಒಂದು ಇತ್ತೆ ಪಂಡು ಒಂದು ಇತ್ತೆ ಐನು ಬೊಕ್ಕ ಮನ್ಪೆರಗ ಇಜ್ಜಿ ಬೊಕ್ಕ ಅಮ್ಮನ ಏನು ಮನ್ಪುನ ಐಕ ಬಂದ ಬಾಯ್ಟ್ ದಾಲ ಕಮ್ಮಿ ಇಜ್ಜಿ ಐಕ ಮಂತ್ ರೋಜಲ್ಲ ಬುಕ್ಕ ಪನೋಡು ಬುಕ್ಕ ಬಾಕಿದಾಗಲಿ ಪನೋಡು ಅದು ಪಂಪೇರಮ್ಮ ಅಮ್ಮಗ ಒಂಜಿ ಆಪಿಚಿ ಎನ್ನ ಹ್ಯಾಬಿಟೆಡ್ ಇಷ್ಟನೇ ಆಪಿಚರಿ ನಾನು ಮಂತ್ರದ ಪಂಡೋನ ಯಾನಿತ್ತೆ ಲಾಗ್ ಇಡ್ಲತ್ತೆ ಯಾನು ನಿಕ್ಲಿಗೆ ಗೊತ್ತಿಪ್ಪೆ ಪನ್ಪೆ ನಾನು ಲಾಗ್ ಮನ್ಪೊಡು ಮಾರ್ರೆ ವಾರಡ ಮೂಜಿ ವೀಡಿಯೋಸ್ ಎಲ್ಲ ಪಾಡೋಡೊಂದು ಏನು ಏಪ ಪಗಡ್ದೆ ಮನೊಂದಿಲ್ಲ ನನ್ನ ಅಂಚ ಪಾಡೋದಿಲ್ಲ ಅಂಚ ಕಂಡ ಅಂಚ ಪನ್ಪೆ ಮಂತರಜ್ಜಿಂದು ಆ ಟೈಪದ ಜನ ಏನು ಪಂಡ ಇಂಕ ಹಟ್ಟ ಪನ್ಪು ನಾವು ಹಠ ಮಂತನ ಕೊಡ್ಬುಜಿ ಬುಕ್ಕ ಆತಿಜ್ಜಿ ಇಂಕ ಅರ್ಥಾಗಿಲ್ಲ ಪನ್ನ ಕಮ್ಮಿಗೆ ಅರ್ಥಜ್ಜ ಅಂತ ಸರಿ ಹಠ ಮಲ್ತನ ಬಿಡ್ಪುಜಿ ಲೇಜಿ ಟೈಪ್ ಇಚ್ಚ ಹಠ ಮಲ್ಪಡಂటే ಅಂಚಿನದಲ್ಲ ಆತಿಪ್ಪುಡು ಅಂಚಿನದಲ್ಲ ಆಂಟ ಮಾತ್ರ ಏನು ಹಠ ಕಟ್ಟು ಅಂಚ ಮಾತ್ರ ಉಂಡು ಅಮ್ಮ ರಾಪುಂಡು ದಾಲ ಬರ್ಚಿಂದು ಈ ಓವರ್ ಥಿಂಕ್ ಮಂತಂತೆ ಅರ್ಧ ಜೀವನ ಕರಿತೇನ ಗೊತ್ತಿಯ